ನಿಕಲ್ ದಾಯಿ ಇತ್ತು ಚೊರ ಮತ್ತೊಂದು ದನೆ. ಯಾನ್ ಶೀನಪ್ಪ ನಮ್ಮ ಏರಂದು ಕೇಂಡಿ. ಇಂಡಿ ಸೀನಪ್ಪ ಇಂಡಿ ಆಯ್ತಾ? You should listen carefully. ಸರಿ. Otherwise you can't understand the question. Okay. తెలిపిందే ನಿಖಿಲ ಐನು ಪರ್ಸನಲ್ ಅದೇ ಇಜ್ಜಿ ಪಂತ. ಅವ ಅವ. ಸೀನಪ್ಪ ಪಂಡೆ ಏರು? ಸೀನಪ್ಪ ಪಂಡೆ ಜನ ಮಾತ್ರ ಲೋಕ ಉಡುಪುನ ಆಲೋಚನೆ ಉಂಟು. ಲೋಕೋಡು ಯಾನ್ ಮಾತ್ರ ತಲ್ಲ ಮೂಲ ಯಾನ್ ಒರಿಯತ್ತನ್ನ. ಅಂದ್ that is twist. ಹಾ ಹಾ ಹಾ. That is called twist. ಹಾ ಹಾ ಹಾ. ಸೊ ಅಂಚಾದ ನಿಖಿಲ್ ಐನ್ ಪರ್ಸನಲ್ ಅದೇ ತೊಂಡವಲ್ಲ. ಅವ್ ಅವ್. ಸೀನಪ್ಪ ಪಂಡ ದಾದಾ? ದಾದಾ ಸೀನಪ್ಪೆ? ಐಶ್ವರ್ಯ ರೈ ಅಭಿಷೇಕ್ ಬಚ್ಚನ್ ಬಾರಿ ಮೋಕೆಡ್ ಇಲ್ಲ ಲಿಪ್ಪುನು. ಶೀನು. ಹಾ ಹಾ. ಶೀನಪ್. ಹಾ. ಸೀನ್. ಹಾ ಹಾ. ಅಗ್ಲಿ ಸೀನ್ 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 ಬೋದು ಬೋದು ಸೀನ್ ಸೀನಪ್. ಸೀನ. ಇಂದಿಯತ್ತನ ಸೀನ. ಆ ಅಂಚ. ಅಂಚ. ಇಂಚಿನ ಅಂಚತ್ತು ಸೀನ್ ಸೀನ್ ಕೊರ್ದು ಕೊರ್ದು ಸೀನ್. ಸೀನ್ ಸೀನಪ್. ಸೀನ್. ಅಂಚ. ಅಂಚ ಅಂಚ. ಅಂಚ ಮೋಕೆಡ್ ಲಿಪ್ಪು. ಹಾ ಹಾ. ಆಲೋಚನೆ ಮಂತ್. ಅಂಚ. ಆಯ್ ನಿಖಿಲ್ ಅನ್ನ. ಅಪ್ಪ ಎಂಕ್ ಏತ್ ಗೆಂದ್ಯ? ನಿಖಿಲ್ 44,444 ರೂಪಾಯಿ ಐವ ಪೈಸೆ ಗೆಂಜಾರಿ. ನನತ ಇತ್ತು ನನತ. ನನದ 4 ಲಕ್ಷ 44,444 ರೂಪಾಯಿ ಐವ ಪೈಸೆ. ಅತ್ತ ಅಂದು ನಂಗೆ ತಿಕ್ಕನ ಅಷ್ಟ ಮಾತ ದೂರ. ಯಾನ್ ನಾಲ್ ಪೆತ್ತದ ಅಂಕೋ. ಎಸ್ ನಿಖಿಲ ದುಂಬದ ಪ್ರಶ್ನೆ. ಪಂಜಿದಾಯೆ ಪಜಿರ್ ತಿನ್ಪುಡು? ಓ ಒಂಜಿ? ಕಾಡ ಪಂಜಿ. ಹಾ. ಕಾಡ ಬಂಜಿ ಪಜಿರ್ ತಿನ್ಪುಂಡ? ಹಾ ಹಾ. ಕಾಡ ಬಂಜಿ ಬಜಿರ್ ಹತ್ತಿ ತಿನ್ಪುನತ್ತೆ. ಅವು ನಾಸ. ಕಂಟು ಬುಕ್ಕ ಕೋರಿದ ಇನ್ನು ತಿಕ್ಕಿನ ಸಂಕೋಸೆ ಮಂಗ. ರೆಂಗ ಒಂದು ಮತ್ತ. ನೋ. ಒಂದು ಪಜಿರೇ ತಿನ್ಪುಣ ಪಂಜ. ನೋ ವೇ ನಿಖಿಲ್ ಯಾನ್ ಪನ್ನ ಕ್ವಶನ್ ನಿಖಿಲ್ ಸರಿಯಾದ ಆನ್ಸರ್ ಮಲ್ಕೊಡು. ಯಾನ್ ದಾದ ಕ್ವಶನ್ ಕೇನೇನಾ ಐಗೆ ನಿಖಿಲ್ ಉಲ್ಟಾ ಕ್ವಶನ್ ಕೇಂದ್ರ ಬಲ್ಲಿ. ಅವ್ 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 ಅವ್. Okay, you should listen carefully. ಆ ಆ ಆ ಆ. The next question is ಹಾ. ಪಂಜಿದಾಯೆ ಪಜಿರ್ ತಿನ್ಪುಡು? ಏಕಾದಶಿ ಐಕ್ ಐಕ್ ಏಕಾದಶಿ. ಏಕದಶಿ ದಾನಿ ಪಜಿರ್ ಪೇರು. ದಾಯಮಾನ ಇಂಕ್ ಬೇಜಾರಾಪು ಮಾರ ಕರ್ಮ. ನಿಖಿಲ್ ಎಂಚಿನ ಪೂರ ಪೂರೈಕ ಉಂಡಾತ ನಿಖಿಲ್ನ. ಯಾನ್ ಆಪ್ಷನ್ ಕೊರ್ಪೇತ ನಿಖಿಲ್. ಅವ್ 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 ಅವ್. ದಾಯಮಾನ. ಅವ್ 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 ಅವ್. ತಪ್ಪಂಡು ತಪ್ಪಂಡು ಬುಲ್ಪೊಚ್ಚಿ. ಬೇಜಾರಾಪು ಮಾರ. ಬುಲ್ಪೊಚ್ಚಿ ಬುಲ್ಪೊಚ್ಚಿ. ಆ ಆ. ಹೋಯ್. ಆ ಆಡ ಹೋಗಿರ. ಅತ್ತೆ ಆಪ್ಷನ್ ಕೊರ್ಪೇನ. ನಿಖಿಲ್ ಆಲೋಚನೆ ಮಾಡ್ತದೆ ಆಪ್ಷನ್ ಕೊರ್ಪೆ. ಅವ್. ಪಂಜಿ ದಾಯ ಪಜಿರ್ ತಿನ್ಪುಡು? ಆಪ್ಷನ್ ನಂಬರ್ 1, ಪಂಜಿಗೆ ಪಜಿರ್ ತಿಂದ್ರೆ ಆಸೆ ಆಯ್ತು. ಹಾ ಹಾ. ಪಂಜಿಗೆ ಬಂಜಿ ಬೇನೆ. ಹಾ ಹಾ ಹಾ. ಆಪ್ಷನ್ ನಂಬರ್ 2, ಪಂಜಿಗೆ ಬಂಜಿ ಬೇನ. ಆಪ್ಷನ್ ನಂಬರ್ 3, ಪಂಜಿಗೆ ಪಜಿರೇ ತಿನ್ನೋಡು ಬಂತೀರ್. ಏರ. ಪಂಜಿಗೆ ಪಜಿರೇ ತಿನ್ನೋಡು ಬಂತೀರ್. ಆಪ್ಷನ್ ನಂಬರ್ 4, ಪಂಜಿ ಪ್ಯೂರ್ ವೆಜಿಟೇರಿಯನ್. ಪಂಜಿ ಪ್ಯೂರ್ ವೆಜ್. ಹಾ. ನಾಲ್ನೇದ. ಅತ್ತತ್ತು ಪಂಜಿಗೆ ಬಂಜಿ ಬೇನೆ. ಅತ್ತ ಪಂಜಿ ವೆಜ್. ಪಂಜಿ ಬಂಜಿ ಬೇನೆ. ಪಂಜಿ ಪ್ಯೂರ್ ವೆಜ್ ಮಾರ. ಅದಕ್ಕೆ ಪುದಿ ವೆಜ್ ಯಾನ್ ಬಣ್ಣ ಪೂರ ಈ ಬಣ್ಣವೇ ಅವಡು ಅಲ್ಲ ಜಾನ್ ಬಣ್ಣದ ಅವಡು ಪಂಜಿಗೆ ಬಂಜಿ ಬೇನೆ. ಯಾನ್ ಎಷ್ಟು ದುಃಖ ಪಣ್ಣ ಮಾತ ಸರಿ ಆಗ್ತದೆ. ನೀನು ನಮ್ಮೆರ್ಲ ಅಮಿತಾಬ್ ಬಚ್ಚನ್ ಯಾನೇ ಬಣ್ಣ ಸಮಾತು ಜಾ. ಅಂದ ಅತ್ತಂದ್ರೆ ನೀನು ಪೂರ ಬಂತು ಜಾ. ಐಕ್ಕು ತುಂಬ ನಾನು ಬಣ್ಣ ಸಮ. ಕಾಸದ ಪಂಜಿ ಪ್ಯೂರ್ ವೆಜ್. ಪಂಜಿಗೆ ಬಂಜಿ ಬೇನೆ. ಪಂಜಿ ವೆಜ್. ಅಂದ ಯಾನ್ ಪಣ್ಣೆ ಒಂಜಿ ಅಲ್ಲ ಎಣ್ಣೆ ಒಂಜಿ ದೆತ್ತೊಂದು ಮಾರೆ ಪೂರ ಈ ಬಣ್ಣ. ಪಂಜಿ ವೆಜ್ ಇಲ್ಲ ಫನ್ ಬೇರೆ. ಇಂಕ್ ಒಂದ್ಕಲೆ ನಿಖಿಲ್ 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 ಇಂದು ಕ್ರೂಷಿಯಲ್ ಮೂಮೆಂಟ್. ನಿಖಿಲ್ ಪಾತಿರ್ದು ಪಾತಿರ್ದು ನಿಖಿಲ್ ಟೈಮ್ ವೇಸ್ಟ್ ಮಲ್ಪೊಚ್ಚು ದಯಪಂಡ ನಿಖಿಲ್ ಈತ ನೆಟ ಬೆಂದನ ಪೂರ ಪೋಪುಂಡು. ಅವದಾರ ಪೊಪ್ಪಿಗೆ ಪಂಜಿ ಪ್ಯೂರ್ ವೆಜ್. ಬಂಜಿ ಬಂಜಿ ಬೇನೆ ಬಂಜಿ ಬೇನೆ ಬಂಜಿ ಬೇನೆ. ಎಂತ ಹೆಚ್ಚಿನ ಅನ್ಪುಣ ಯಾಡಾನೆ? ಡಿಸೈಡ್ ಮಲ್ಪಲೆ. ಹಾ. You should decide the answer. ಪಂಜಿ pure veg. ಪಂಜಿ ಬಂಜಿ ಬೇನೆ. ಎಂಕ್ ಅಡ್ವಾಂಟೇಜ್ ಲಾಕ್ ಮನ್ ಬರಪುಜಿ ಓವಣ ಒಂಜಿ should ದಾಯ ರಡ್ಡು ಆನ್ಸರ್. ಅನ್ನ ರಡ್ಡು ಬೀಗ ದಿಕ್ಕು ಜನ ಒಂಜಿ ಐಕೋಜಿ ಲಾಕ್ ಬಣ್ಣೆ ನ್ಯಾಯ ಬಣ್ಣೆ ನೋರಿ ಬಣ್ಣೆ. ಅಂಚ ಆಪುಜಿ ಒಂಜಿ ರಡ್ಡು ಜನ ಒಟ್ಟು. ಒಂದು ಆಪಣ ಅಣ್ಣ ಎಂಕ್ಲು ಈತ ಬಂಗ ಆತದ ಈರ್ನ. ಕಟ್ಟರೆ ಬಲ್ಲಿ ಮೇರೆ. ಚೊರೆ ಆತು ಎಂಕ್ಲು ಯಥಾರ್ಥ ಅನ್ಪುಣಿ ಯಾನ್ ಬೊಕ್ಕ ಎಡ್ಡೆ ಜಾಗಿರ್ ದೀಪ ಅನ್ ಬೊಕ್ಕ ಈರು. ನೇ ಯಾನ್ ಎನ್ನ ಪೇಷನ್ಸ್ ತಪ್ಪ ಅವರ್ಚಿ ನಿಖಿಲ್ ಗಡಿ ಗಡಿ ನಿಖಿಲ್ ಯಾಕಂದ್ರೆ ನಿಖಿಲ್ ರೂಲ್ಸ್ ಬಂತ ಮೇರೆ ಸಿಂಗಪ್ಪೆರೆ. ತಿನ್ನಪ್ಪೆ. ಕಂಟೆಂಟ್ ಒಂಜಿ ಬತ್ತು. ಹ್ಮ್. ಆ ನೀ ಪಣ್ಣ ಪಂಜಿಂಗ್ ಬಂಜಿ. ಪಂಜಿಗೆ ಬಂಜಿ ಬೇನೆ. ಓಕೆ ಆಯ್ತಾ? ಲಾಕ್ ಆನ್. ನಿಖಿಲ್ ನಡು. ಎಂಕಲ್ ನಾಟು ದಾಲಜಿ ಎಂಕಲ್ ಗಲಾಟೆ ಆನಂದನ ಹೋಗ ದುಡ್ಡು ತಿಕ್ಕಿ ಬೊಕ್ಕೋಲ್ಲ ಅಂಡ ಗಲಾಟೆ ಹೆಚ್ಚು ಪಟ್ಟಣ ಹೆಚ್ಚು ಕಮ್ಮಿ ಆಟ. ಸೈಲೆ ನಿಖಿಲ್ ಎಂಕ್ ಎನ್ನ ಮೂಲು ಎನ್ನ ಬೇಲೆ. ಆವ್ ಆವ್ ಆವ್. ಓಕೆ ಆಯ್ತಾ? ಆವ್ ಆವ್ ಆವ್. ಪಂಜಿಗೆ ಬಂಜಿ ಬೇನೆ. ಬಂಜಿ ಬಂಜಿ ಬೇನೆ. ಎಸ್ ಸೀನಪ್ಪ ಕಪ್ಪ. ಯಾನ್ ಬೊಕ್ಕ ಎಡ್ಡೆ ಜಾಗ ಯಾನ್ ಒಮ್ಮೆ ಬಂತ ಬಂದ ಅಲ್ಪ ಎಡ್ಡೆ ಜಾಗ ನಮ್ಮ ಪಣ್ಣ ಪಣ್ಲೇಕ. ಬಾಬಾ ನೀರಿಗೆ ಸಂಬಳ ಎತ್ತು ಮುಲ್ಪ ಚೆನ್ನ ಏತ್ ಸಂಬಳ? ಎಂಕ್ ತಿಂಗಳು. ಅಂದ್ರೆ ತಿಂಗಳು ಏತ್ ಕೊರ್ಪೆ? 12,000. 16,000 ಅತ್ತ? ಎಂಕ್ಲ 15,000 ಕೊಲ್ಪ. ಎಂಕ್ಲ ಎಂಕುಲು 44. 44 ಲಕ್ಷ. ಎಂಕ್ಲ ಇಲ್ಲ ದೆಲೆ ಅರ್ಪಣ. ಬೆಲೆ ಆರ್ಬಾರ. ಅಲ್ಲ, ನಂಗೆ ಬೇಲೆ ತೊರ್ನಾತ್ ಮಣ್ಣಿನ. ಅತ್ತ, ಅದು ಎಡ್ಡೆ ಬೇಲೆ. ಯಾಕೆ ತಿಳ್ತಿಂದ? ನಾನು ಜಸ್ಟ್ ಲಾಕ್ ಮಾಡ್ತೀನಿ. ಆನ್ಸರ್ ಸರಿ ಉಂಟು. ಅವು ಸರಿ ಉಂಟು. ಎಂಕ್ಲ ಬಂದ್ರೆ ಬಂಡಿಲ್ಲ ಕಣಿ. ಎಸ್. ಹಾ. ಪಂಜಿ ದಾಯ ಪಜೀರ್ ತಿನ್ಕೊಂಡು. ಪಂಜಿಗೆ ಪಂಜಿ. ಪಂಜಿಗೆ ಬಂಜಿ ಬೇನೆ ಲಾಕ್ ಮಾಡ್ತದೆ. ಹಾ. ಎಸ್ ವೀಕ್ಷಕರೇ, ಹಾ. ಪಂಜಿ ದಾಯ ಪಜೀರ್ ತಿನ್ಕೊಂಡು ಬಂದ್ಪುನ ಒಂಜಿ ಕ್ವಶನ್ಗೆ ಪಂಜಿಗೆ ಬಂಜಿ ಬೇನೆ ಬಂದ್ಪುನ ಪಂಜಿ ಆನ್ಸರ್ ಕೊಡ್ತೇರೆ ಸೀನಪ್ಪೆ ಬೊಕ್ಕ ವೆಂಕಪ್ಪೇರೆ. ನೋ ಆನ್ಸರ್ ಸರಿಯಾದ ತೂಪನಂಚಿನ ಟೈಮ್. ದೇವರೇ ನೆನ್ನಲೆ. ಏನಿದೆ? ಮೂಜಿ ಕಡೆಗೆ ಬರಕ್ಕೆ. ಆಲೋಚನೆ ಮಾಡ್ತಾರೆ. ಆಲೋಚನೆ ದೈತನ. ನಮ್ಮ ಅದೃಷ್ಟ ಕೈ ಕೊರ್ಕೊಂಡು. Sometimes universe will not support you. ಹೌದಾ? ಥಿಂಕ್ ಪಾಸಿಟಿವ್, ಬಟ್ ಓವರ್ ಕಾನ್ಫಿಡೆನ್ಸ್ ಬರ್ಚಿ. ಅದು ಬಟನ್ ಬಟನ್ ಕೇಂದ್ರದ ಇದ್ದೀನಿ ಹೋಲಿ. ಪಂಜಿ ದಾಯಿ ಅಜಿರ್ ತಿನ್ಪುಂಡು. ಈಗ ಆನ್ಸರ್ ಪಂಜಿಗೆ ಬಂಜಿ ಬೇನೆ. ನಿಜಲ್ಲ ಆನ್ಸರ್ ತಪ್ಪು. ಎಂಚ ತಪ್ಪ ಅಭಿನವ್? ಟೋಂಗಿ ಪೊಡ್ಚಿ, ಎಂಚ ತಪ್ಪಾಯಿನಿ? ಇತ್ತ ಎಂತ ಇತ್ತಿನಟ ಗೆಂದನ ಕಾಸುಂಡ 44,000? ಕಡೆ ಏಕೆ ಮೊನ್ನೆ ಆಲೋಚನೆ ಬಂದು ಕೊರ್ಲಿಂದ 44,444 ರೂಪಾಯಿ 50 ಪೈಸೆ ಒಟ್ಟು ನಿಖಲ್ ಕಳೆ ಬಂದಾರ. ಅಣ್ಣ, ಒಂಜಿ ಮೂಜಿ ಕಡೆಗೆ ಪರಕೆ ಅಂತೀನಿ ಉಂಡು, ಐನ ದುಡ್ಡು ಅಲ್ಲ ದಿಕ್ಕಂತ. ಇಜ್ಜಿ, ಅವು ನಿಖಲ್ ಕೈದು ಬನ್ನ. ಇತ್ತೆ ಎಂಚಿನ ನಿನ್ನ ಉತ್ತರ? ನಿಖಲ್ನ ನೇತ ಕರೆಕ್ಟ್ ಆನ್ಸರ್ ದಾದ ಅಂತ ಪನ್ನಾಗ, ಪಂಜಿ ದಾಯ ಪಜ್ಜಿರ್ ತಿನ್ಕೊಂಡು ಪನ್ನಾಗ, ಪಂಜಿಗೆ ಪಜ್ಜಿರೇ ತಿನ್ನೋಡು ಬಂತೇನೆ. This is the right answer. ಏರು ಮೂಜಿಗಾಸ್ತೆ ಪಂತಿನಿ ಮಾರ್ರವು. ಏರನ್ನ ಬಗ್ಗೆ? ಏರು ಪಂತಿನಿ ಏರಣ್ಣ? ಪಂಜಿಡ. ಹಾ. ಆಯ್ತಾ, ದನಿ ಬಂತೇರೆ ನಮ್ಮ ಪಜ್ಜಿರೇ ತಿನ್ನೋಡು. ಅಂದ್ ಏರ್ ಬಂತನೇ. ಆಯ್ತಾ ಓನರ್? ಏರ್ ಓನರ್? ಆರ್ ಮೇರು ವಿನ್ಸೆಂಟ್ ಫೆರ್ನಾಂಡಿಸ್. ಓ, ಪಂಜಿ ಸಾಬಣ್ಣ. ಪರ್ಲೆ. ಚರ್ಮುರಿ ಚರ್ಮುರಿ.